येट्टी फर्स्ट टाइम या मल्पुनु नी दादा अल्परे फल्ली ಅಂಚ ಚುಳಿ दे पोई पोए ಅಂಚ ದಿಂಚ ಸೈಡ್ ಲಕ್ಕ ಇಂಚ ಕಲ್ಪದ ಗೊರ್ಪಿ ದಾಲ ಸುಖ ಇಜ್ಜೇರ್ ಒಕ್ಕನಿಕ್ಕೆ ಅಂಚ ಪೆನ್ನು ಪುಸ್ತಕ ಕಂತದು ಕಲ್ಪದ ಕೊರಡ ನಾ ಇಂಚ ಚುಲಿಗೆ ಪಡ ಒಕ್ಕಲ ಇಂಚ ದೆಕ್ಕು ಇಂಚ ಇಂದ ಇಪ್ಪಡು ಅದಾನಿ ಕಟ್ಟಾಪಿನ್ ಕರ್ಮ ನಲ್ಪರ ತಿರನೆ ಜಾಗರ್ದ ವಂತೆಗೆ ಅಂಚ ಇದೆಲ್ಲ ಇಂಚ ಪೂರ ಕ್ಲೀನ್ ಮಾಡ್ಕೊಡು ಸಮ ಕ್ಲೀನ್ ಮಾಡ್ಕೊಡ ಆಯ್ತಾ ಕ್ಲೀನ್ ಮಲ್ತು ಎಟ್ಟಿಂದ ಹಾಕೊಡೋದು ಮುಂದೆ ಇಪ್ಪರನ ಇಂಚ ಒಂಜಿ ಕಂಡಕ್ ಪತ್ತಣ್ಣಿ ಅರ್ಧ ಕೆಜಿ ವೇಸ್ಟ್ ಅಂದ್ರೆ ಮಲ್ಲೆಜ್ಜಿ ಕ್ಲೀನ್ ಮಾಡ್ಕೊಡು ಅವ ಕೆಜಿ ವೇಸ್ಟ್ ಅವ್ರು ಬಿಡ್ಪೆ ಕಿಲೋ ಕೈನೋದಿಗೆ ఒక 400 ಬಂದರೆ 35 ಕೊಡ್ದು ಕಂದಿನ ಅವಳು ವೇಸ್ಟ್ ಅವ್ರು ಬಿಡ್ಪೇರೆ ಕಿಲೋಕು ಅಯ್ಯ ಉಂದಾಯಿ ಕಟ್ಟ ಒಂದೊಂದು ಇತ್ತು ಹೆಂಗ್ ಕೊಂಜಿಗೆ ಏರಾದಾದನ ಪಂಡೇರು ಒಂದು ಎಪ್ಪುಲೆ ಮಾರೆ ಉಲ ಇದೆ ಇಂಚ ಮಲ್ಲ ಡೈಲಾಗ್ ಬುಡಿಯೇರೆ ಎಂಡ ತುಕೆಂಚ್ಕೋರು ತಿನ್ಗೆ ಪಂಜಿ ಶೀ ಅವತ್ತಿದೆ ಸರ್ತಪ್ಪನ ಇಂಚ ಇಂಚ ಬಿನಿ ಒಕ್ಕ ಹೌದು ಅಂತೀರಿ ಪಜ್ಜಿ ತಿನ್ಗೆ ಪಜ್ಜಿ ಚೀ ಇದು ಬಜ್ಜಿ ತಿನ್ಪರೆ ಅವೇ ಯಾವತ್ತ